ನಮ್ಮ ಬಜಿಪೆದ ಕೈತಲ್ದ ಪಡುಪೆರಾರ ಕಬೆತ್ತಿ ಗುತ್ತುಡು ಅಕಲ್ನ ಕಂಡಡ್ ಮುಲ್ಪನಿಕಲ್ ತೂವೊಂದುಲ್ಲಾರು ನೇಜಿ ನಡುಪುನ ಒಂಜಿ ಪೊರ್ಲುನು ತೊಜುಪಾಡು ಪಂಡದು ಅಕ್ಲೆ ಬಾರಿ ಪೊರ್ಲುಡೆ ಪಾಡ್ದನ ಪನೊಂದು ನೇಜಿ ನಡುಪುನ ಪೊರ್ಲು ನಿಕ್ಲು ಮುಲ್ಪ ಕೇನೊಲಿ ತೂವೊಲಿ ಆ ಪೊರ್ಲುಡೆ ಒಂಜಿ ಪಾಡ್ದನ ಪನೊಂದುಲ್ಲೇರಂದುಲ ಒಂಜಿಗಳಿಗೆ ತೂವನ್ಗ ಕಂಡ ನೇಜಿ ನಡುಪುನ ಪೊರ್ತುಡು ಒಂಜಿ ಉಲ್ಲಾಸಗ್ ಬೋಡಾದಲ್ಲ ಬೊಕ್ಕ ಬೇಲೆ ಒಂಜಿ ಬೇಗ ಸಾಗೆರೆ ಬೋಡಾದು ಈ ರೀತಿದ ಮತ ಕೆರಮ ಉಪ್ಪುಂಡು ಪಾಡ್ದನ ಪನ್ಪುನಂಚಿತ್ತನ ಜನ ಕುಸಾಲ ಪಾತೆರ್ನಂಚಿತ್ತನ ಮತ್ತೆರ್ನಂಚಿನ ಮತ ಇಂದು ಮೋನ್ ಪೂಜಾರ ಈ ನಡುಪುನ ಪೊರ್ತುಡು ಒಂದು ಪಾಡ್ದನ ಕೆಂಡ್ ಏರು ಪಾಡ್ದನ ಪನಂತನ ಪುಂಜ ಏರು ಪಾರ್ದನ ಎಂಕ್ಲ ಪೆರದ ಊರ್ದಾರೆ ಭವಾನಿ ಪೆರ ಬಂದ ಅದು ಜಾನಪದ ಕಲಾವಿದೆ ದಯಾನಂದ ಕತ್ತಲ್ ಸಾರ್ನ ಅಮ್ಮ. ಓ ಅಂದೇ ಬಾರಿ ಶೋಕುಡೆ ನಮ್ಮ ತುಳು ಅಕಾಡೆಮಿದ ಅಧ್ಯಕ್ಷರಾಯಿನ ದಯಾನಂದ ಕತ್ತಲ್ ಸಾರ್ನ ಅತ್ತೆ ಬಾರಿ ಶೋಕುಡೆ ಪಾಡ್ದನ ಪನ್ಪುನ ನಮ್ಮ ಕೇಂಡ